Welcome to bkcreation YouTube channel. Inita episode BK planting ideas. Inita episode ಯಾನು ಮಾತ್ರತ್ತು ಎನ್ನೊಟ್ಟಿಗೆ ಕುಡಂಜನೊಲ್ಲರು ಅವು ಏರ್ಪಂಡ KL14 ಬೆಲ್ಚಪ್ಪನ್ನೇ. ಮಗ ಬೆಲ್ಚಪ್ಪಣ್ಣ ಎಂಚೊಲ್ಲರು ಇದು ನಮ್ಮ ಬೆಲ್ಚಪ್ಪನ್ನೇ ಬಿಯರ್ಡೋ ಬೆಲ್ಚಪ್ಪನ್ನೇ ಮಿರಣೆಂಕ್ಲೆ ಇಂಚ ರೆಡಿ ಮಲ್ತಾ ಪಂಡ ನಮ್ಮ ವಿಡಿಯೋ ಮುಖಾಂತರ ತೂವೊಂದು ಬರ್ಕ ಒಂದೆಕ್ ಸುರುಕು ಬೋಡಾಯಿನಿ ಒಂಜಿ ಹೆಲ್ಮೆಟ್ ಮಾತೆರ್ನೆಲ್ಲುಪ್ಪು ತಾರೆಕ್ಕಂತು ದೀಪು ಜೇರು ಅಂಚಾದ್ ಅಯ್ನ ಬೆಲ್ಚಪ್ಪನಾಂಡಲ ಮಲ್ಪುಗ ಬೊಕ್ಕನೆಕ್ ಬೋಡಾಯಿನಿ ಉರ್ದೆರೆ ಒಂಜಿ ಸೈನ್ ಪೇಪರ್ ಅವ ಅಂಗಡಿಡ್ ತಿಕ್ಕೊಂಡು ಅವಂಜಿ ಕಣಲೆ ಮಾತಲ ಉರ್ದೊಲಿ ಪಕ್ಕ ಹೊರ ಕಿರುಂಬುನಗ ಕಿರುಂಬೊಲಿಲ್ಲ ಬೊಕ್ಕ ಹೆಲ್ಮೆಟ್ನ ಸರಿ ಉರ್ದೋಡು ಪೇಂಟ್ ಪೂರ ಪೋಡು ಬೊಕ್ಕ ಈತ್ ಸ್ಪೀಡ್ ಉರ್ದೆರೆ ಪೋಚಿ ಕೈಲಾಗಡಿ ಪೋವು ಅವಯಾನ ವೀಡಿಯೋ ಸ್ಪೀಡ್ ಮಲ್ದಿನವೆ ಬೊಕ್ಕ ನಿಕ್ಲು ನೆರ್ಪರತ ಎಂಚಿ ನಂಬೆ ಲ್ಯಾಗ್ ಮಲ್ಪೆ ವೀಡಿಯೋ ಒಂದು ಐಕ್ ಐಡ್ದು ಬೊಕ್ಕ ಸ್ಕ್ರೂ ಡ್ರೈವರ್ ಅತ್ತನ ಟೆಸ್ಟರ್ಡ್ ರಡ್ಡಿಗೆ ಬಿತ್ತಲ ಸ್ಕ್ರೂನು ದೆಪ್ಪುಲೆ ಹೆಲ್ಮೆಟ್ದ ನಿಕ್ಕುಲ್ನಗೆ ಬಿತ್ತತ್ತು ಬೊಕ್ಕ ನಿಕ್ಕಲೇ ತರರ ಪನ್ಪರ್ ಕೆಬಿಟ್ಟೋರ ಸ್ಕ್ರೂ ಉಪ್ಪುಂಡೇ ಪಂಡದು ಬೊಕ್ಕ ಕೂಡೋರ ಉರ್ದು ನೆನೆ ಐಡ್ದು ಬೊಕ್ಕ ಕತ್ತಿರಡೊಂಜಿ ಮಾರ್ಕ್ ಮಲ್ಪೊಳೆ ಅವನಂಕ ಕಟ್ಟು ಮಲ್ಪೆರೆ ಐಕೊಂಜಿ ಹ್ಯಾಕ್ಸೋ ಬ್ಲೇಡ್ ಬೋಡು ಐಡ್ದು ಬೊಕ್ಕ ಮೂರ್ಲಿ ಇಂಚಾವಡಲಿ ಬೊಕ್ಕ ಕೂಟ ಉರ್ದು ನೇನೆ ಐಡ್ದು ಬೊಕ್ಕ ಸ್ಪ್ರೇ ಪೇಂಟ್ ಆನ್ಲೈನ್ ದತ್ತಂದನ ಪೇಂಟ್ ಶಾಪ್ ತಿಕ್ಕೊಂಡು ಕಪ್ಪುದ ಕಲ್ಲರ್ದ ಕಪ್ಪೆ ಅವಡ ನಿಜ್ಜಿ ನಿಕ್ಲಿಗೆ ಹೋಗ್ಬೋಡು ಅವು ಪಾಡ್ಲಿ ಬೊಕ್ಕ ಸ್ಪ್ರೇ ಮಲ್ತಂಡ ಅಂಡಿ ಗಟ್ಟಿ ಪಾತವನು ಒಂದು ಗಟ್ಟಿ ಪಾತವನು ಒಂಜಿ ಕೋಲ್ ಬೋಡು ಅಂಚನೆ ನಮ್ಮ ಒಂಜಿ ಬ್ಯಾಟ್ರಿ ಲಿಕ್ವಿಡ್ ಒಂಜಿ ಡಬ್ಬಿಂಡು ಓಲ ಬೋಡು ಐನಂಕ ಕಟ್ ಮಲ್ದ ನೇತ ಮಿತ್ತಿತ್ತೆ ನೀನು ಇಂಚ ಜಾಯಿನ್ ಮಾಡ್ಕೊಡು ಹಾಕೊಡಾಪಡು ಐಡ್ದು ಬೊಕ್ಕೊಂಜಿ ಸುತ್ತಿಯಡು ಬೊಟ್ಟು ನಾಡು ಕಾಲು ಬೊಟ್ಟು ನತ್ತಿ ಆನಿಡಿದು ಬೊಟ್ಟೋಡು ಉಂಬೆನ್ನದಾದ ಅವಸ್ಥೆ ಮಾರೆ ಬೇ ಕ್ಯಾಮರಾ ಆನ್ ಇತ್ತನ ಗೊತ್ತೇಚಿ ಬೇಗ ಓಕೆ ನಮಗೆ ನನ್ನ ಬೋರ್ಡ್ ಐನ ಡೆಕೋರೇಟ್ ಮಲ್ಪರ ಒಂಚಿ ದೈ ಇಂಚಿನ ಒಂಜಿ ದೈ ಬೋರ್ಡ್ ನಮಕ್ ಒಂದು ಒಲ ನರ್ಸರಿ ಎತ್ತಿಕೊಂಡು
ಬೊಕ್ಕ ನಮಕ್ಕೆ ಇಂಚಿನ ದೈಗೋಣದ ಮಸ್ತ್ ಗ್ರೋ ಮಲ್ಪೊಲಿ ಅವು ಎಂಚ ಬಂದು ನೆಕ್ಸ್ಟ್ ವಿಡಿಯೋ ನಿಕ್ಲೆ ಬಂದು ಕೊಡ್ಪೆ ಇಂದೇನು ಎಂಚ ಇತ್ತು ಸೆಟಪ್ ಮಲ್ಪು ಮತ್ತು ತೂಕ ಬಲೆ ಐದು ಬೊಕ್ಕ ನಮ್ಮ ರೆಡಿ ಮಂತ್ರ ಅಂಚಿನ ಹೆಲ್ಮೆಟ್ ಬ್ಲ್ಯಾಕ್ ಪೇಂಟ್ ಹಾಕಿದ ರೆಡಿ ಮಲ್ದ ಇಂದೇನು ನೇಕ್ ನಮ್ಮ ಫಿಟ್ ಮಲ್ ತೂಕ ಎಂಚ ಬರ್ಪುಂಡು ಬಂಡದು ಓಕೆ ಇತ್ತೆ ಹೆಲ್ಮೆಟ್ ಪೂರ ಸೆಟ್ ಮಾಲ್ ದಾಂಡ್ ನಾನು ಒಂಜಿ ಮೋನೆದ ಶೇಪ್ ಬರೋಡು ಅಂದ್ರೆ ಐಕ್ ನಮಗೆ ಬೋಡ ಐನಿ ನಮ್ಮ ಇಲ್ಲಡೆ ಇಪ್ಪುನಂಚಿನ ಅತನ ಏರಲ್ನ ಯೂಸ್ ಮಲ್ಪುನಂಚಿನ ಸನ್ ಗ್ಲಾಸ್ನ ಐಕ್ ಫಿಟ್ ಮಲ್ದ ಬಕ್ಕ ತೂಕ ಐತೆ ಶೇಪ್ ಎಂಚ ಬರ್ಪುಂಡು ಬಂದು ಇದು ಕನ್ನಡಕ ಸ್ಪಾನ್ಸರ್ಡ್ ಬೈ ಕಾರ್ತಿಕ್ ಸ್ಪಾನ್ಸರ್ ಕರ್ಮ ಒಯ್ತೇತೋ ನೇಡನು ಓಕೆ ನಂಗೆ ಆಲ್ಮೋಸ್ಟ್ ಮೋನದ ಶೇಪ್ ಬರ್ತದೆ ಬಟ್ ನಲ್ಲ ಒಂಚೂರು ಶೇಪ್ ಬರಡು ಐಕ್ ನಡದಾಲ ಮಲ್ಪೆರಜಿ ನಮಗೆ ಬೋಡ ಐನಿ ಖಾಲಿ ಒಂಜಿ 10 ರೂಪಾಯಿದ ಮಾಸ್ಕ್ ಆ ಮಾಸ್ಕ್ ನಮಗೆ ಕವರ್ ಮಲ್ತ್ ನನ್ನ ಫೇಸ್ ಕಟ್ ರೆಡಿ ಆನ್ ನಮಗೆ ಓಕೆ ನಮ್ಮ ಫಿಕ್ಸ್ ಮಾಲ್ ತೂಕ ಬೊಕದಾನು ಉಂಡತೆ ಭಯಂಕರ ಹೆಲ್ಪ್ ಮಂತೊಂದುಲೆ ಮ್ಯಾನಂಜಿ ಇನ್ಸ್ಟಾಗ್ರಾಮದ ಐಡಿ ಉಂಡು ಸೈಕೋ ಸೋಲ್ ಐನಂಜಿ ಫಾಲೋ ಆನ್ ಪ್ಲೇ ಇದು ಅಮ್ಮನ ಸೀರೆ ತೋಂಡ ನೆರುವೆರು ಅಂಗಿ ಮಾತ್ರ ಕೂಯಿಟ್ಟದೇನ ಆಯ ಮೂಲಿಜ್ಜೆ ಕೂಯಿಟ್ಟಿಡಲ್ಲ ಆಯನ ಅಂಗಿನ ಬಾಟ್ಲಿ ಟೈ ಮಾತ್ರ ನಮ್ಮನೆ ದುಂಬುದ beda aita gadda girumbunia wama kudori batte help Mr. DSLR menala Instagram ID ndu ayen lonji follow maltu budle boka ittuna mandri pura kattune antu intu bel chappe ready KL14 bel chappanne ಓಕೆ ಕ್ಲಿಯರ್ ಎಂಗ್ಲ ಬೆಲ್ ಚಪ್ಪನ್ನ ಎಂಗ್ಲ ರೆಡಿ ಮಾಡ್ತಾ ಬಂದಿದೆ ಅಂಚ ನಾನು ಎಂಗ್ಲ ಬೆಲ್ ಚಪ್ಪನ್ನ ಕೊಂಚ ಲೈಕ್ ಕೊರ್ಲೆ ಶೇರ್ ಮಾಡ್ಪ್ಲೆ ಕಮೆಂಟ್ ಮಾಡ್ಪ್ಲೆ BK ಕ್ರಿಯೇಷನ್ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡ್ಪ್ಲೆ ನನ್ನ ಲಾಸ್ಟ್ ವಿಡಿಯೋಸ್ ತೊಟ್ಟಿಗೆ ನಿಕಲೆ ಎಂದ್ರು ಬರೋದಪ್ಪ ಆತನಟ್ಟ ಟೇಕ್ ಕೇರ್ ಬೈ ಬೈ ಸಿ ಯು subscribe onji manpulave iji namma enku nerperu